ಮಸ್ತ್ ಜನ ಎನ್ನ ಹಿರಿಯರ್ನಗಲು ಮತ್ತು ಆತ್ಮೀಯರ್ನಗಲು ಪಂಡಿರು ಈ ಅವನ ಬುಡ್ರ ಬಲ್ಲಿ ಈ ನಮ್ಮೇರು ಮಲ್ದು ನಂದು ಯಾಕೆ ಗಮ್ಮತ್ತು ಪಂಡೆ ನಮ್ಮೇರು ಹಿಂಗೆ ಕೊಂಚ ಆಸ್ತಿ ಮಲ್ತು ಪೋತು ನಾವು ಕಂಬಳ ಅಂದು ಪಂಡೆ ದಯವಂಡ ಐಟ್ ಕಂಬಳದ ದುಡ್ಡು ಆಪನ ವಿಷಯ ಎತ್ತವು ಅವು ನಿಗಲೇ ಗೊತ್ತು ಪರೆಯ ಅವರು ಐಟ್ ದುಡ್ಡು ಒಂಜಿ ಬಗೆ ಆಪಜಿ ದುಡ್ಡು ಕಳೆಯಣ್ಣ ತಂದೆ ದುಡ್ಡು ಮಲ್ಪರೆ ಖಂಡಿತ ಸಾಧ್ಯ ಕಂಬಳ ಸಮೇತ ಎಂಕಲೊಂಜಿ 2-3 ವರ್ಷ ಇರ್ವತ್ತೂರುಲ ಮಲ್ದ ಮಾರ್ನಾಡ್ಲ ಮಲ್ತ ಸ್ವಂತ ಕಂಬಳ ಎಂಕಲ್ನ ಖರ್ಚಿರ ಎಂಕಲ್ ಮಲ್ದ ನಮ್ಮ ಸಮಾಜ ಕೊಂಚ ಪುದರ್ ಬೋಡ್ದಾಂಡ ಈಗಿನ ರಡ್ಡಿ ಇರುವಾಂಡಲ ಕಂಬಳಡು ಪಡನ್ ಬಂದ್ಪಣ ದಿಷ್ಟಿಡು ಯಾನ ಇನಿ ರಡ್ಡು ಜೊತೆ AB ಜೊತೆ ಕೋಡೆಲ ಎನ್ನ ಇತ್ತೆಲ್ಲ ಎನ್ನ ಇರಲು ಅವಳು ಕರೆಕ್ಟೇ ಉಲ್ಲ ಇದು ಫೈನಲೈಸ್ ಆತಜಿ ಈ ವರ್ಷಲ ಎಂಜಿ 2-3 ಮ್ಯಾಚ್ ಪ್ರೈಸ್ ತಿಕ್ಕಂಡು ಹೆಂಗೆ ಸಾಧಾರಣ ಎನ್ನ ಜೀವನಡು ಹೆಂಗೆ ಈತ್ ವರ್ಷ ಸಾಧಾರಣ 400-500 ಮೆಡಲ್ ಪ್ರೈಸ್ ಹೆಂಗೆ ಜಾಸ್ತಿ ತಿಕ್ಕದನು ಇನಿ ಸಮಾಜಡು ಪರೆಯಾರು ಆತನ ಬೇತ ಸಮಾಜಡು ಪರೆಯಾರು ಆತ ಪ್ರೈಸ್ ಏರ್ಲ ಹಾಕದ್ದು ಜೀರು ದಯವಂಡ ಆ ನಿನ್ನ ಅಂಬೆರ್ನ ಕಾಲಡು ಇನಿವರೆಗೆಲ್ಲ ಏರ್ಲ ಪ್ರೈಸ್ ಹಾಕದ್ದು ಜೀರು ಹೆಂಗೆ ಕೊಂಚ ಕಾಂಪಿಟೇಷನ್ ಕೊಡುವನ್ ಬರೋದು ಇಷ್ಟಿಡಿಗೆ ಮಾತ್ರ ಕಂಬಳನೇ ಅನ್ಮಲ್ದನ ಕಂಬಳಗೆ ಅನ್ ವಿರಿ ಬತ್ತದ ಪೋತನ ದಯವಂಡ ನಮ್ಮ ಸಮಾಜೋಡು ಮಸ್ತ್ ಕಂಕನಾಡಿ ರಾಮ್ ಪೂಜಾರಿನ ಇರಲು ಇತ್ತ ಆಗ ಒಂಜಿ ಕಾಲಡು ಕಂಕನಾಡಿ ರಾಮ್ ಪೂಜಾರಿನ ಇರಲು ಬಲ್ಲಡಿತ್ತ ಎಂಕಲ್ನ ಇರಲು ನಾಯರಡಿ ಇತ್ತ ನಾಯರಡಿ ಇರು ಕಟ್ಟೋದು ಇತ್ತ ಎಂಗ್ಲ ಪಪ್ಪನ ಕಾಲೋಡು ಯಾನ್ 5 ಬೊಕ್ಕ ಬಲ್ಲದ ಇನಿಕ್ ಬಲ್ಲದೇ ಇರುವೆ 2 ಜೊತೆ AB ಜೊತೆ ಇರೋದು ಇತ್ತೆಲ್ಲ ಎನ್ನ ಕರೆಕ್ಟ್ ಎನ್ನ ಇರುಂಡು ದಾಯಗೋಸ್ಕರ ಬಂಡ ಆಯ್ ಪುದರ್ ಪನ್ಪುಜಿ ಪನ್ಪುಜಿ ಆಯ್ ಪೂಜಾರಿ ಏತ್ ಇರು ಕಟ್ಟೆಯ ಒಂದು ಬೇನಾತ ನಂಗೆ ಒಂದು ಸೈಡ್ ಇತ್ತಲ್ಲ ಬೇನ ಉಂಡು ಅಣ್ಣ ಯಾರು ಇರಲ್ಲ ಪೋಡಿದು ಪನ್ಪುನತ್ ನಿಗುಲು ಅಂಚೆನೆ ಪೋದು ಸೆಟ್ರನಗಲ ಪಲ್ಲೆ ಜೈನೆಡ್ಡ ಪಲ್ಲೆ ನಿಂಗದಲ್ಲ ಕ್ಯಾರೇಜ್ ಯಾರು ಅವರಿಗೆ ಓಪನ್ ಅದು ಪನ್ಪೇನ್ ದಯವಿಟ್ಟು ಆತ್ಮ ಮನಸ್ಸಿಗೆ ಬೇನಾತ ನಂಗೆ ಎನ್ನ ಕೆಬಿಯಾರೆ ಅದಕ್ಕೆ ನೆನ ಯಾನು ಪೂಜಾರಿ ಪನ್ಪುನಕ್ಲೆ ಗೊತ್ತು ಜಾಣ್ ಯಾನಗಲ್ಲ ಸೈಡ್ ಕುಲೋನಿತ್ತು ಆಯ್ ಪನ್ಪುನ ಈ ಪೂಜಾರ್ಲು ಏತಿಯರು ಕಟ್ಟಿರು ಏತ್ ಬಲ್ಲದೇರು ಕಟ್ಟರ ಸಾಧ್ಯತೆ ಉಂಟು ಪನ್ಪುನ ಇಷ್ಟಿರು ಐಕೋಸ್ಕರ ಇನಿಕ್ಲ AB 2 ಜೊತೆಯರು ಕಟ್ಟಂದ್ರೆ ಐಕೋಸ್ಕರ ಬುಂಡ ಬೇತೆವಾ ದೃಷ್ಟಿ ಇಲ್ಲತ್ತು ಯಾನಲ್ಲ ಅವ್ರಿಗೆ ಪೂಜಾರಿ ಅಂಡ ಎಂಕಲ ಸಾಕತ್ತು ಅನ್ಪುನ ತ್ವಯಪ್ಪ ಇನ್ನೆಕ್ಕತ್ರ ತ್ವರಪದ್ರ ತಂದೆ ನಾನು ಖಂಡಿತ ಬೇತೆವಾ ದೃಷ್ಟಿ ಇಲ್ಲತ್ತು ಏತ್ ಮನಸ್ಸಿಗೆ ಬೇನ ಆಣ ನಿಂಗೆ ಯಾನು ಬಿಲ್ಲವ ಸಮಾಜ ಪುಟ್ಟದ ಹೆಂಗೆ ಇಂಜ ಪರಿಸ್ಥಿತಿ ಆಯ್ನತ್ತ ಅವೇ ಯಾನು ಕೊಂಕಣೇನ ಜೈನೇನ ಬ್ರಾಣೇನ ಆತಂದ ಹೆಂಗೆ ಸೀಟು ದಿಕ್ಕದಂದ ಯಾನು ವಾ ಪಕ್ಷಲ ಪೋತನೆ ಆಯ್ತು ಅಮ್ಮನ ಶೆಟ್ಟನೇ ಒಟ್ಟಿಗೆತ್ತನೆ 6 ಸೈತಿ ಬಕ್ಕನೇ ಯಾನು ಬೇತೆ ಪಕ್ಷ ಪೋಯಿನತ್ತಂದ BJP ಪೋಯಿನತ್ತಂದ 5 ದುಂಬು ಯಾನು ಜನತಾದಳ ಅದೇ ಇತ್ತನೆ ಇದು ಇನ್ನಿಲ್ಲ ಎನ್ನ ಮನಸ್ಸಿಡು ಏನ ನೆತ್ತಿರು ಜನತಾದಳನೆ ದಯಬಂಡ ಅಮರ ತಿರನೆ ಖಂಡಿತ ಯಾನು ಜೀವ ಮಾಲೋಡು ಯಾನು ಮದಪರಜ್ಜಿ ಇನ್ನು ಈ ಬಿಲ್ಲವ ಸಮಾಜಗೂ ಆತನ ಅಣ್ಣೆ ಅವ ಯಾನು ಪನ್ಪುಜಿ ಕೆಲ ಕಡೆಟ್ಟು ಎಂಕಲು ಪಿದೆ ಹಿಡ್ದು ಕುಲ್ಲೋಡು ಲೋಟೆಲ್ಲ ಅಜ್ಜಿ ಎಂಕಲೆ ಪರ್ನಾಗ ಕೆಲ ದುಂಬದ ಕಾಲುಡು ಮಾತ ಕೆಲವು ಇಲ್ಲಡೆ ಪೊಂಡ ಲೋಟೆಡ್ಲ ಕೊರ್ಪುಜೇರು ಒಂಜಿ ಪ್ಲಾಸ್ಟಿಕ್ ಲೋಟೆಡ್ ಎಂಗ್ಲೆ ಕೊರ್ಪೇರು ಕಾಪಿ ಕೊರಂತನ ನೆಂಪು ಇಂಕ ಇನ್ನು ಉಂಡು ಇನಿ ಅವೇ ಇಲ್ಲಡು ಎಂಗ್ಲೇನು ಉಲಾಯಿಡ್ದು ಕುಲ್ಲದು ಚಾವಡಿಡು ಕುಲ್ಲದು ಬುಳ್ಳಿದ ಲೋಟಿಡ್ಲ ಏನು ಚಾ ಪರ್ತನ ಕಾಪಿ ಪರ್ತನ ಉಂಡು ಎಂಕೊಂತೆ ಕೊಡೆ ಕಂಬಳಗ ಪೋದು ಏನು 4 ಗಂಟೆಗೆ ಬತ್ತನೆ ಏನು ನಿಜವಾದ ಕಂಬಳಗ ಹೊರ ಬಲ್ಲಿತ್ತನು ಏನು ಹೆಲ್ತ್ ದಾಲ ಸರಿಜಾಂಡ್ ಅಂಡಲ ಅಗಲ ಒತ್ತಾಯ ಪೂರ್ವಕವಾದ ಏನು ಕಂಬಳಗ ಕೊಡೆ ಪೋದು ಅಂಡ ಬೇಗ ಬರಡೊಂದು ಪೋಯಿನ ನಾನು ಅಂಡ ಅಲ್ಲಿ ಕಂಬಳದ ಕತೆ ನಿಗಲೇ ಗೊತ್ತು ಪರ ಯಾರು ಅಲ್ಲಿ ಬೇತೆ ಬೇತೆ ರೀತಿದ ಕಿರಿಕಿರಿಲು ಮತ್ತು ಉಪ್ಪು ಅಂಡ ಆಗಲೇ ನಾನು 4 ಗಂಟೆ ರಾತ್ರಿ ಬುಲ್ಪು ಮುಟ್ಟಲ ಏನನ್ನು ಕುಲ್ಲಾಯಿ ನಿಜವಾದ ಯಾನು 1 ಗಂಟೆ ಪೋದು ಬರೋಡೊಂದು ಪನ್ಪನ ದೃಷ್ಟಿಡು ಪೋತುನ ಅಂಡ ಬರ್ರ ಇಂಕ್ ಆಯ್ತು ಬುಲ್ಪು 4-4 ಗಂಟೆಗೆ ಅಲ್ಲಿ ತೆರೆದು ಪಿದಾಡ್ದು 5-4 ಗಂಟೆಗೆ ಇಲ್ಲಡೆ ಬತ್ತದ ಜೆತ್ತಿನ ದೇವಂಡ ಕಂಬಳ ಪನ್ಪನ ಏನು ಅಂಬೆರ್ನ ಕಾಲುಡ್ದಿಂಚ ಇನಿ 25 ವರ್ಷದಿಂಚ ಅವನ್ ಎಂಕ್ಲಿಗೆ ಮರ್ಲು ಕೆಲದಗಲು ವಿದ್ಯಾವಂತರು ಇಂಕ ಮಸ್ತ್ ಜನ ಪಂಡೇರು ಇರೆಗ್ ಕಂಬಳ ಬೋಡ ಅಂತ ಪನ್ಪನ ವಿಚಾರ ಮಸ್ತ್ ಜನ ಪಂಡೇರಿಂಗ್ ಎನ್ನ ಪೊಪ್ಪ ಆ ಕಾಲುಡು ಆರು ಬಾಂಬೆಡೆ ಹೋಟ್ಲು ಮಲ್ತಿದ್ದರು ಆಂಡಲ ಮೂಲ ಊರುಡು ಬತ್ತದು ಕಂಬಳನ ಕಂಬಳ ಸಮೇತ ಎಂಕಲೊಂಜಿ 2-3 ವರ್ಷ ಇರ್ವತ್ತೂರುಲ ಮಲ್ದ ಮಾರ್ನಾಡ್ಲ ಮಲ್ತ ಸ್ವಂತ ಕಂಬಳ ಎಂಕಲ್ನ ಖರ್ಚಿರ ಎಂಕಲ್ ಮಲ್ದ ಪೊಪ್ಪ ಉಪ್ಪುನಗಲ ಆ ಕಂಬಳ ಮತ್ತ ಮಲ್ದ ಆಂಡ ಅವೇನು ಮಸ್ತ್ ಜನ ಎನ್ನ ಹಿರಿಯರ್ನಗಲು ಮತ್ತು ಆತ್ಮೀಯರ್ನಗಲು ಪಂಡೇರು ಈ ಅವನ ಬುಡ್ರ ಬಲ್ಲಿ ನಮ್ಮೇರು ಮಲ್ದು ನಂದು ಯಾಕೆ ಗಮ್ಮತ್ತು ಪಂಡೆ ನಮ್ಮೇರು ಹಿಂಗೆ ಕೊಂಚ ಆಸ್ತಿ ಮಲ್ತು ಪೋತು ನಾವು ಕಂಬಳ ಅಂದು ಪಂಡೆ ದಯವಂಡ ಐಟ್
ಕಂಬಳದ ದುಡ್ಡು ಆಪನ ವಿಷಯ ಎತ್ತವು ಅವು ನಿಗಲೇ ಗೊತ್ತು ಪರೆಯ ಅವರು ಎಡ್ ದುಡ್ಡು ಒಂಜಿ ಬಗೆ ಆಪುಜಿ ದುಡ್ಡು ಕಳೆಯಣ್ಣ ತಂದೆ ದುಡ್ಡು ಮಲ್ಪರೆ ಖಂಡಿತ ಸಾಧ್ಯ ಆಂಡ ನಮ್ಮ ಸಮಾಜಗೂ ಒಂಜಿ ಪುದರ್ ಬೋರ್ಡ್ ಮಸ್ತ್ ಜನ ಪಣೋದಿತ್ತೀರಿ ನಮ್ಮ ಸಮಾಜಕ್ಕೆ ಒಂಜಿ ಪುದರ್ ಬೋರ್ಡ್ ಅಂಡ ಈಗಿನ ರಡ್ಡಿ ಇರುವಾಂಡಲ ಕಂಬಳಡು ಪಡನ್ ಬಂದ ದಿಷ್ಟಿಡು ಯಾನ ಇನಿ ರಡ್ಡು ಜೊತೆ AB ಜೊತೆ ಕೋಡೆಲ ಎನ್ನ ಇತ್ತೆಲ್ಲ ಎನ್ನ ಇರಲು ಅವ್ರು ಕರೆಕ್ಟೇ ಉಲ್ಲ ಇದು ಫೈನಲೈಸ್ ಆತುಜಿ ಈ ವರ್ಷಲ ಎಂಜಿ 2-3 ಪ್ರೈಸ್ ತಿಕ್ಕಂಡು ಹೆಂಗೆ ಸಾಧಾರಣ ಎನ್ನ ಜೀವನಡು ಹೆಂಗೆ ಈತ್ ವರ್ಷ ಸಾಧಾರಣ 400-500 ಮೆಡಲ್ ಪ್ರೈಸ್ ಹೆಂಗೆ ಜಾಸ್ತಿ ತಿಕ್ಕದನು ಇನಿ ಸಮಾಜಡು ಪರ ಯಾರು ಆತನ ಬೇತ ಸಮಾಜಡು ಪರ ಯಾರು ಆತ ಪ್ರೈಸ್ ಏರ್ಲ ಹಾಕದ್ದು ಜೀರು ದಯಮಾಡಿ ಆ ನಿನ್ನ ಅಂಬೆರ್ನ ಕಾಲಡು ಇನಿವರೆಗೆಲ್ಲ ಏರ್ಲ ಪ್ರೈಸ್ ಹಾಕದ್ದು ಜೀರು ಅವೇ ರೀತಿ ಬಿಸ್ನೆಸ್ ಬೇರ ಭಾರಿ ಎಂಕ್ ಮೋಕೆಡು ಬೇರೆ ಮಲ್ಪನತ್ತೇನೆ ಪಂಡ ಎಂಕ್ ಕೃಷಿತ ಜೋರು ಮರಲು ಎನ್ನಡ 20-25 ಎಕರೆ ಜಾಗ ಇನಿ ಕೃಷಿ ಉಂಟು 2-3 ಕಡೆ ಇಟ್ಟು ಅಂಡ ಬೇರೆದ ಹೋಟ್ಲುಗಾಂಡಲೇ ಯಾನು ಪೋದುಪಾಯ ಬ್ಯಾಂಗ್ಳೂರ್ದು ಪರ ಎನ್ನ ಬ್ಯಾಂಗ್ಳೂರ್ಲ ಎನ್ನ ಬಿಲ್ಡಿಂಗ್ ಮಾತೊಂಡು ಅವೇ ರೀತಿ ಬಾಂಬೆಡ್ಲ ಉಂಡು ಅಂಡ ಊರುಳ್ಳು ಉಂಡು ಆಂಡ ಎಂಕ್ ಐಕ್ ಹೆಚ್ಚು ಬಂಡೆ ಬಾಣ್ಣ ಅಭ್ಯಾಸ ಕಮ್ಮಿ ಹೆಚ್ಚು ಬಂಡೆ ಬಾಣ್ಣು ಈ ಕೃಷಿಕ್ಲ ಈ ಕಂಬಳಾಗಲ ಮಾತ್ರ ಆಡ ತಪ್ಪವು ಎನ್ನ ನಿಖಿಲಿತ ಎನ್ನಾರು ಮನಸ್ಸಿಡು ಮೇರೆಗೆ ಅಗತ್ಯ ಉಂಡ ಅನ್ಪನ ಪಾತ್ರ ನಿಂಗೆ ಪನ್ವಾರ್ ಆಂಡ ಒಂಜಿ ರೀತಿಡು ಎಂಕೊಂದು ಕಾಂಪಿಟಿಷನ್ ಕೊಡುವನ್ ಬಣ್ಣದ ಇಷ್ಟಿಡಿಗೆ ಮಾತ್ರ ಕಂಬಳನೇ ಅನ್ ಮಲ್ದನ ಕಂಬಳಗೆ ಅನ್ ಬೇರಿ ಬತ್ತದ ಪೋತನ ದೇವಂಡ ನಮ್ಮ ಸಮಾಜೋಡು ಮಸ್ತ್ ಕಂಕನಾಡಿ ರಾಮ್ ಪೂಜಾರಿನ ಎರಲು ಇತ್ತ ಆಗ ಒಂಜಿ ಕಾಲಡು ಕಂಕನಾಡಿ ರಾಮ್ ಪೂಜಾರಿನ ಎರಲು ಬಲ್ಲಡಿತ್ತ ಎಂಕಲ್ನ ಎರಲು ನಾಯಡಿ ಇತ್ತ ಅದಾಗ ಮಸ್ತ್ ಜನ ಪಣ್ಣೆ ಕೆಬ್ಬಿಕ್ಕೆ ಬೂರ್ದು ನಿಂಗೆ ಭಾರಿ ಬೇನಲ್ಲ ಆತನು ಈ ಪೂಜಾರಿ ಏತ್ ಸಮಯ ಇರ್ಗುಡಾವೆ ಮುಗಳು ಏತ್ ಸಮಯ ಇರ್ಗುಡಾರ ಸಾಧ್ಯತೆ ಉಂಡು ಮನ್ಪುಂಜಿನ ಇಷ್ಟ ಹೆಂಗೆ ದಾಲ ಬೇಜಾರು ಜಾನ್ ಏರ್ನ ಎದುರ್ಲ ಬೋಣ್ಣ ಪನ್ಪ ಆ ಸಿಟ್ಟನಗಲ ಎದುರ್ಲ ಪನ್ಪ ವಾ ಜೈನರ್ನ ಎದುರು ಪನ್ಪ ಹೆಂಗೆ ದಾಲ ಪೋಡ್ಗೆಜ್ಜಿ ದಯಪಂಡ ದಾಯ ಪೋಡ್ಜಿ ಪಂಡ ಅಗ್ಗಲು ಕಟ್ಟಿನಾಗ ಅಗ್ಗಳ ಇರುಪ್ಪನಾಗ ಎಂಕಲ ಬಲ್ಲದೇ ಇರುವೆ ಆಡು ಪನ್ಪನ ಇಷ್ಟ ಯಾನು ಬಲ್ಲದೇ ಇರುವೆ ನೀನು ಕಟ್ಟೊಂದಿಲ್ಲ ನಾಯರಡೆ ಇರು ಕಟ್ಟೊಂದಿತ್ತು ಎಂಗ್ಲ ಪಪ್ಪನ ಕಾಲೋಡು ಯಾನು 5 ಬೊಕ್ಕ ಬಲ್ಲದ ಇನಿಕ್ ಬಲ್ಲದೇ ಇರುವೆ 2 ಜೊತೆ AB ಜೊತೆ ಇರೋದು ಇತ್ತೆಲೆಯನ್ನು ಕರೆಕ್ಟ್ ಇರುವೆಯನ್ನ ಇರುಂಡು ದಾಯಕ್ಕೋಸ್ಕರ ಬಂಡ ಆಯ್ ಪುದರ್ ಪನ್ಪುಜಿ ಪನ್ಪುನ ಆಯ್ ಪೂಜಾರಿ ಏತ್ ಇರು ಕಟ್ಟೆಯ ಒಂದು ಬೇನಾತ ನಂಗೆ ಒಂದು ಸೈಡ್ ಇತ್ತಲ್ಲ ಬೇನ ಉಂಡು ಅಣ್ಣ ಯಾರು ಏರೆಲ್ಲ ಪೋಡಿತು ಪನ್ಪುನತ್ತು ನಿಖಲು ಅಂಚೆನೆ ಪೋದು ಸೆಟ್ರನಗಲ ಪಲ್ಲೆ ಜೈನೆಡ್ಡ ಪಲ್ಲೆ ನಿಂಗದಲ್ಲ ಕ್ಯಾರೇಜ್ ಯಾನು ಅವರಿಗೆ ಓಪನ್ ಅದು ಪನ್ಪೇನು ದಯವಿಟ್ಟು ಆತ್ಮ ಮನಸ್ಸಿಗೆ ಬೇನಾತ ನಂಗೆ ಎನ್ನ ಕೆಬಿಯಾರೆ ಅದಕ್ಕೆ ನೆನ ಯಾನು ಪೂಜಾರಿ ಪನ್ಪುನಕ್ಕಲೆ ಗೊತ್ತು ಜಾಣ್ ಯಾನಗಲ್ಲ ಸೈಡ್ ಕುಲೋನಿತ್ತು ಆಯ್ ಪನ್ಪುನ ಈ ಪೂಜಾರ್ಲು ಏತಿಯರು ಕಟ್ಟಿರು ಏತ್ ಬಲ್ಲದೇರು ಕಟ್ಟರ ಸಾಧ್ಯತೆ ಉಂಟು ಪನ್ಪುನ ಇಷ್ಟಿರು ಐಕ್ಕೋಸ್ಕರ ಇನಿಕ್ಲ AB 2 ಜೊತೆಯರು ಕಟ್ಟಂದ್ರೆ ಐಕ್ಕೋಸ್ಕರ ಬುಂಡ ಬೇತೆವಾ ದೃಷ್ಟಿ ಇಲ್ಲತ್ತು ಯಾನಲ್ಲ ಅವ್ರಿಗೆ ಪೂಜಾರಿ ಅಂಡ ಎಂಕಲ ಸಾಕತ್ತು ಅನ್ಪುನ ತ್ವಯಪ್ಪ ಇನ್ನೆಕ್ಕತ್ರ ತ್ವರಪದ್ರ ತಂದೆ ನಾನು ಖಂಡಿತ ಬೇತೆವಾ ದೃಷ್ಟಿ ಇಲ್ಲತ್ತು ಏನಡ ದುಡ್ಡು ಉಂಡು ಏನಡ ಅಹಂಕಾರ ಉಂಡು ಪನ್ಪುನ ದೃಷ್ಟಿ ಕಟ್ತನತ್ತೇನೆ ಏನಡ ದುಡ್ಡು ಅಲ್ಲ ಭಾರಿ ದುಡ್ಡು ಏನಡ ಇಜ್ಜಿ ದಯಬಂಡ ಹೆಂಗೆ ದುಡ್ಡು ಹೆಂಗೆ ಖರ್ಚು ಆತೇ ಖರ್ಚು ಉಂಡು ಹೆಂಗೆ ಆತೇ ಖರ್ಚಿನುಂಡು ಭಾರಿ ದುಡ್ಡು ಏನಡ ಇಜ್ಜಿ ನಿಗಲು ಎನ್ನರೇ ಯಾವ ಮೇರೆ ಭಾರಿ ದುಡ್ಡುದಾರ ನಾನು ಖಂಡಿತ ಭಾರಿ ದುಡ್ಡುದ ಎತ್ತು ಖಂಡಿತ ಪನ್ಪೇನ್ ಯಾನು ಭಾರಿ ದುಡ್ಡುದೆ ನಿಗಲು ಎನ್ನರೇ ಯಾವ ಭಾರಿ ದುಡ್ಡು ಮೇರಡ ಉಂಡು ಏನ ದುಡ್ಡು ಇತ್ತಿನ ಮಲ್ದೆ ದುಡ್ಡು ಆಂಡ ಆತೆ ಖರ್ಚಿಲ್ಲ ಮಲ್ದೆ ಇನಿ ಏನು ವಿದ್ಯಾಭ್ಯಾಸದ ಕತ್ತೆಲ್ಲ ಉಂಡು ಪನ್ಪೆ ಎಂಗೆ ವಿದ್ಯಾಭ್ಯಾಸ ಮಲ್ಪರೆ ಬೋರಂದ್ರೆ ಇಡು ಪೋನಾಗ ಹೆಂಗೆ ಸೀಟ್ ಕೊರ್ಜೀರು ಅಯ್ಯ ಪೂಜಾರಿ ಏನಿದು ಅವ್ರು ಕೊಂಕಡೆರೆ ಮಾತ್ರ ಕಾರ್ಲದಾಗಲಿ ಮೂಲ ಉಳ್ಳೇರು ಎದುರಿದ ಕುಲೊಂದಿರು ಹೆಂಗೆ ಸೀಟ್ ಕೊರ್ಜೀರು ಎನ್ನ ಒಟ್ಟು ಕೊಂಕಣೆರು ಇತ್ತೇರು 2 ಜನ ಎನ್ನ ಊರುಡ್ದು 20 ಊರ್ದು ಪೋಪು ನಂಚಿದ್ರ 2 ಜನ ಜವಣೇರು ಇತ್ತೇರು ಎನ್ನ ಒಟ್ಟು ಆಗಲೊಟ್ಟಿಗೆ ಏನು ಪೋನಾಗ ಎನ್ನ ಸೀಟ್ಗೆ ಎಸ್ ಬಂಡೇರು ಬೊಕ್ಕ ಎನ್ನ ಸರ್ಟಿಗೆ ಒಂದೇನು ತೂನಾಗ ಏನಾಯ್ತು ಪೂಜಾರಿ ಇನ್ನುಂಡು ಹೆಂಗೆಲ್ಲ 20 ಶೇಣಿಯರ್ನಾಗಲಿ ಎನ್ನ ಹೆಂಗೆಲ್ಲ ಕೈತಲ್ಲ ಆಗಲೊಟ್ಟಿಗೆ ಏನು ಪೈಂಟ್ 2 ಸೀಟ್ ಉಪ್ಪುನು ಏನು ಬಂಡೆ ಈತ್ ಮಲ್ಲ ಕಾಲೇಜ್ ಇಡು ಮಾರ್ರೆ 2 ಸೀಟ್ ಉಪ್ಪುನು ಅದು ತಗೊಂಡೇರು ಇಜ್ಜವು ಆಗಲ್ನ ಎನ್ನ ಅಪ್ಲಿಕೇಶನ್ ತೀರ್ತಿದ್ದೀಯರು ಆಗಲ್ನ ಅಪ್ಲಿಕೇಶನ್ 2 ತೊಗೊಂಡೇರು ಆಗಲೇ ಸೀಟ್ ಕೊರಿಯರು ಏತ್ ಮನಸ್ಸಿಗೆ ಬೇನಾಣ ನಿಂಗೆ ಯಾನು ಬಿಲ್ಲವ ಸಮಾಜ ನೀವು ಹುಟ್ಟುದು ಹೆಂಗೆ ಇಂಜ ಪರಿಸ್ಥಿತಿ ಆಯ್ನತ್ತ ಅವೇ ಯಾನು ಕೊಂಕಣೇನ ಜೈನೇನ ಬ್ರಾಣೇನ ಆತ ನಾಡು ಹೆಂಗೆ ಸೀಟ್ ದಿಕ್ಕದಂದ ಆಡ ವಿದ್ಯಾಭ್ಯಾಸ ಮಲ್ಪರ ಕಷ್ಟ ಹೆಂಗೆ 5 ಬೊಕ್ಕ ಯಾನು ಬೇತೆ ಅಲ್ಪನೆ ಬೋರ್ಡ್ ಹೈಸ್ಕೂಲ್ ಬಂದ್ಪನ ಅವನ ಹೈಸ್ಕೂಲ್ ಇತ್ತು ನಿಂಗೆಲ್ಲ ಕಾರ್ಲದಾಗಲೇ ಗೊತ್ತುಂಡು ಅಲ್ಲಿ ಅಡೆಪಾಯ ಅವಂತೆ ಪೆಟ್ಟದಾಗಲ್ಲನೇ ಶಾಲೆ ಇದೆ ಗೊತ್ತು ಮಗಲ ಹಿಂಗೆಲ್ಲ ಮಗಳು ಒಳ್ಳೇರು
ಅವಳು ಜಗದೀಶಾಧಿಕಾರಿ ಪನ್ಪುನಂಚಿನ ಐತೇರು ಎನ್ನ ಒಟ್ಟಿಗೆ ಎಂಗಳು ಅವಲೇ ಸೇರೋಂಡು ಬಂಡ ಕಲ್ಪರಸಿ ಅಜ್ಞಾತ್ ಅದು ಭಾರಿ ಬೇಜಾರದ ಪನ್ಪುನ ನಾನು ಹೊಂದಿತ್ತೆ ಎನ್ನ ಸ್ಥಿತಿಗತಿ ನಾನು ಕರೆಕ್ಟ್ ಅದು ನಿಗ್ಲಿಟ ಬಂದ್ಬೇಕು ದಾಲ ಬೇಜಾರಿಜ್ಜಾಂಡು ಹೆಂಗೆ ಯಾನು ವಾ ರೀತಿದ ಕಷ್ಟ ಬೋದು ಏನಂಡ ಹೆಂಗೆ ಕಷ್ಟಪಡ ಅಗತ್ಯ ಇಜ್ಜಾಂಡು ಹೆಂಗನಡ ಎನ್ನ ಅಮ್ಮೇರು ಭಾರಿ ಆ ಕಾಲೋಡೆ ಎನ್ನ ಅಮ್ಮೇರು ಬಾಂಬೆ ಹೋಟೆಲ್ದ ಮಾಲೀಕೆ ಆದಿತ್ತೇರು ಆತ ಆಸ್ತಿಲತ್ತೀನಿ ಹೆಂಗಲಡ ಆಂಡ ಪರಿಸ್ಥಿತಿಲಿ ಪನ್ಪುನ ಯಾನು ನಮ್ಮ ಸಮಾಜವಾಗಿ ಏತ ಅನ್ಯಾಯ ಆಪುಂಡು ಏತ್ ಬೇರೆ ಆತನ ಹೆಂಗೆ ಸೀಟ್ ಕೊಡ್ತೀರಿ ಯಾನು ಬೋರ್ಡ್ ಹೈಸ್ಕೂಲ್ ಸೇರಿಯ ಬೋರ್ಡ್ ಹೈಸ್ಕೂಲ್ ಪೂರ ಕತೆ ಗೊತ್ತುಂಡು ಅವಳು ಪೂರ ಪೆಟ್ಟದಾಗ ಎಲ್ಲಿ ಸಲ್ಲದವ ಅಲ್ಲಿ ಸಲ್ಲೋದು ಅಂಚಿತನ ಪರಿಸ್ಥಿತಿದ ಹಿಂಗೆಲ್ಲ ಹೈಸ್ಕೂಲ್ ಯಾನು ಕಲ್ತನ ಪರಿಸ್ಥಿತಿಯನ್ನ ಎನ್ನ ವಿದ್ಯಾಭ್ಯಾಸದ ತೊಂದರೆ ಹೆಂಗೆ ಕಾಯಿನಿ ಈ ಸಮಾಜದ ಹತ್ರ ಅತನಂಡ ಜಾತಿ ಹಿಡ್ದ ಹತ್ರ ಹೆಂಗೆ ವಿದ್ಯಾಭ್ಯಾಸದ ಕೊರತೆ ಅಣ್ಣ ಹಿಂಗೆ ಅಣ್ಣ ಹೆಚ್ಚು ಹಿಂಗೆ ಕಲ್ಪ ರಾಜಿ ಕಡೆಗೆ ಎನ್ನ ಅಮ್ಮೇರೆ ತೀರ್ದು ಪೋಯರು ಐದು ಬಕ್ಕ ಹೆಂಗೆ ಇಲ್ಲದ ಜವಾಬ್ದಾರಿ ಮತ್ತು ಬತ್ತಂಡು ಬೇರೆ ಬೇರೆ ರೀತಿಯ ಜವಾಬ್ದಾರಿ ಬತ್ತಂಡು ಈ ಕಂಬಳದ ಆ ಪಪ್ಪ ಮಲ್ದರಂಚಿನ ಆಸ್ತಿ ಆಸ್ತಿ ಬಂಡ ಕಂಬಳನೇ ಅವೆಲ್ಲ ಮಲ್ಪೊಡಾಂಡು ಅತನ ಹೆಂಗೆ ಹಠ ಬತ್ತನು ಹೆಂಗೆ ವಿದ್ಯಾಭ್ಯಾಸದ ಹೆಂಗೆ ಕೊರತೆ ಸಮಾಜದ ಯಾನು ಬಿಲ್ಲವ ಸಮಾಜದ ಆತನ ಕೊರತೆ ಅನ್ ಬಂದ್ಪನ ಗರೋಡು ಐದು ಬೊಕ್ಕ ಯಾನ ಹಠ ಬರ್ತದೆ ಬಿಸ್ನೆಸ್ ಮಲ್ತದೆ ಒಕ್ಕರಿ ಎಂಚ ಉಲ್ಲೇನ ಐಡ್ದಲ ಮಿತ್ತು ಪೋಡ್ ಬಂದ್ಪನ ಹಠ ಹೊಟ್ಟ ಹತ್ರ ಇನಿ ದೇವರನ್ನ ಈ ಹಂತೋಗೆ ನಾನು ಎದ್ದಾದು ಬಿಡ್ತೇರು ಇನ್ನಿಗೆಲ್ಲ ಇದ್ರೆ ಹೆಂಗೆ ಪಾತ್ರ ಅವಕಾಶ ಮಲ್ತು ಕೊರಿಯರು ಅವತ್ತಂದೆ ಇನ್ನಿಗೆ ಸನ್ಮಾನ ಮಲ್ದು ಹೆಂಗೆ ನಿಜವಾದ ಅಂಡ ಸನ್ಮಾನ ದೆತೊಂದು ಭಾರಿ ದೂರ ಹೆಂಗೆ ಕುರ್ಚಿಡು ಇಂಚೆ ಕೈಟ್ ಅಣ್ಣ ಕೊರ್ದು ದೆತೊಂಡ್ರೆ ಹೆಂಗೆ ದೆತೊಂದು ಎತ್ತಂದೆ ಹೆಂಗೆ ಕುರ್ಚಿಡು ಕೊರ್ದು ಕುಲ್ದು ಹೆಂಗೆ ಸನ್ಮಾನ ದೆತೊಂಡು ಆತ್ ಹೆಂಗೆ ಹೊರ್ಗುಜಿ ದಯವಿಟ್ಟು ಯಾನು ಆತ್ಮಲ್ಲ ಜನಲತ್ತು ಬೊಕ್ಕ ಆತ್ಮಲ್ಲ ಯಾನ ದಾಲ ಮಲ್ದಿಜಿ ಇನಿ ಜೋಕ್ಲಿಗೆ ಏನು ಹೈಸ್ಕೂಲ್ ಮಲ್ತದ್ದು ಹಟ್ಟಕ್ಕೋಸ್ಕರ ಏನು ಹೈಸ್ಕೂಲ್ ಮಲ್ತದ್ದು ಮಾರ್ನಾಡು ಏನು ಇಲ್ಲ ಕೈತಲ್ಲಿ ಹೈಸ್ಕೂಲ್ ಮಲ್ತು 25 ವರ್ಷ ಈ ವರ್ಷಕ್ಕೆ 25 ವರ್ಷ ಆ ಹೈಸ್ಕೂಲ್ ದಾಯಿಗೋಸ್ಕರ ಮಲ್ತೇನೆ ಪಂಡು ಅವಲ ಬನ್ಪೆನಿಗೆನ್ ಇದೇ ಅಮರನಾಥ್ ಶೆಟ್ರು ಅದಾಗ ಶಾಸಕರ ಆದಿತ್ಯರು ಎನ್ನ ಭಾರಿ ಆತ್ಮೀಯರು ಎನ್ನ ಪಪ್ಪನವರು ದೋಸ್ತಿ ಅರಡ ಒಂಜಿ ಪಾತ್ರ ಪೋತು ಪಂಡೆ ಸರ್ ಎಂಕ್ ಒಂಜಿ ಹೈಸ್ಕೂಲ್ ಪರ್ಮಿಷನ್ ಮಲ್ತು ಕೊರಡೀರು ಬಂಡೆ ಐಕ್ ಕೋಟ್ಯಾನ್ ಇತ್ತೆ ಬೆಳುವಾಯ್ಡು ಪ್ರೈವೇಟ್ ಮುಕ್ತಾನಂದ ಹೈಸ್ಕೂಲ್ ಉಪ್ಪುನಾಗ ಇರೇಗ ಆತು ಮುಟ್ಟೋಡು ಇರೇ ಕೊರ್ರಾಪುಣ ಅದನ್ನ ಮೊದಲು ಜೈನ ಸ್ಕೂಲ್ ಮಾತು ಮುಂದೆ ಉಪ್ಪುನಾಗ ನಂಗೆ ಬೋಡ ಅಂದ್ಕೇಂಡು ಸರ್ ತುಲೆ ಯಾನ್ ಎನ್ನ ಅಮ್ಮೆರಡ್ದು ಕಾಲೆಡ್ದು ಬೊಕ್ಕ ಯಾನ್ಲ ಆರ್ಲ ಈರ್ನೊಟ್ಟಿಗೆ ಇತ್ತು ನಗ್ಲು ಎಂಕ್ಲು ಯಾನ್ ಹೆಂಗೆ ಈರು ಹೆಂಗೆ ಬೋಡ್ದಾಂಡ ಯಾನ್ ಈರೇ ಬೋಡ್ದಾಂಡ ಹೆಂಗೆ ಹೈಸ್ಕೂಲ್ ಕೊಂಚ ಪರ್ಮಿಷನ್ ಈರು ಮಲ್ಪದ ಕೊರಡು ಪಂಡೆ ಲೈಕ್ ತೂಕ ಅಂದ್ ಬಂಡೆ ತೂಪ ಏನು ಪನ್ಪುನಾಂಡ ಬಿಡ್ಚೀರು ಮಲ್ತು ಕೊರ್ಪೆನ್ ಪಂಡ್ ಮಾತ್ರ ಈರ್ನ ಇಲ್ಲ ಅಡ್ದಿದ್ದ ಜಪ್ಪುವೆ ಮಲ್ಪುಜಾರ್ದಂಡೆ ಅದು ಇಲ್ಲ ಅಡ್ದಿದ್ದ ಜಪ್ಪುಜಿ ಬಂಡೆ ಕಡೆಕಾರು ಬಂಡೆ ಆವು ಕೊಟ್ಟೆ ಅನ್ನಂದ್ರೆ ಬೇರೆಗೆ ಬಿಟ್ಟಿರು ದಯವಂಡ ಎನ್ನ ಪೊಪ್ಪನ ಆರು ಬಾರಿ ಆತ್ಮೀಯಲ್ಲ ಎನ್ನಲ್ಲ ಬೊಕ್ಕ ಎಂಗ್ಲು ಐದು ಬೊಕ್ಕಲ್ಲ ಆರು ಸೈನಟ ಎನ್ನ ಆರ್ನೊಟ್ಟಿಗೆ ಎತ್ತನು ಯಾನು ವಾ ಪಕ್ಷಲ ಪೋತನೆ ಆಯ್ತು ಅಮ್ಮನವ್ರ ಶೆಟ್ಟನೇ ಒಟ್ಟಿಗೆ ಎತ್ತನೆ ಆರು ಸೈತಿ ಬೊಕ್ಕನೇ ಯಾನು ಬೇತೆ ಪಕ್ಷ ಪೋಯಿನತ್ತಂದೆ BJP ಪೋಯಿನತ್ತಂದೆ ಐದು ದುಂಬು ಯಾನು ಜನತಾದಳ ಅದೇ ಇತ್ತನೆ ಇದು ಇನ್ನಿಲ್ಲ ಎನ್ನ ಮನಸ್ಸಿಡು ಎನ್ನ ನೆತ್ತಿರು ಜನತಾದಳನೆ ದಯಬಂಡ ಅಮರತಿರನೆ ಖಂಡಿತ ಯಾನು ಜೀವ ಮಾಲೋಡೆ ಯಾನು ಮದಪರಜ್ಜಿ ಎಂಕ್ ಒಂಜಿ ತಿಂಗೊಲ್ದಲಾಗೆ ಪರ್ಮಿಷನ್ಗೆ ಹೈಸ್ಕೂಲ್ದ ಕಂತು ಕೊರಿಯರು ಒಂದೇ ಅಮರನಾಥ್ ಶೆಟ್ಟಿ ನೀನು ಇಜ್ಜೆಡಲ್ಲ ಏನೇ ಆ ಪಾತ್ರ ಏನು ಪನೋಡಾಪು ಮಲ್ದರಂಚಿನ ಉಪಕಾರ ಯಾನು ಎಪ್ಪಲ ಮದಪರಜ್ಜಿ ಈ ಹೈಸ್ಕೂಲ್ ಮಲ್ತೇಡ ಹತ್ರ ಭಾರೀ ಜೋಕುಲ ಹಳ್ಳಿದ ಜೋಕ್ಲಿಗೆ ಒಂಜಿ ವಿದ್ಯಾಭ್ಯಾಸ ಕಲ್ಪರ ಅಂಡವಲ್ಲ ಇನ್ನು ಮಸ್ತ್ ಜೋಕ್ಲಿಗೆ ಒಂತ ಜೋಕ್ಲಿಗತ್ತು ಇನ್ನು 25 ವರ್ಷದ ಈ ಸರಿ 25ನೇ ವರ್ಷದ ಕಾರ್ಯಕ್ರಮ ಅಂಗ್ಲಿ ಮಲ್ಪರುಂಡು ಯಾನೆ ಎಂಗೆಲ್ಲ 20 ಶಾಲೆಡೆ ಅನ್ನು ಕಲ್ದನೆ ಅಂಡಲ್ಲ ಅದಾಗ ಇನಿಕ್ಕೆ ಆ ಶಾಲೆಗೆ 100ನೇ ವರ್ಷದ ಕಾರ್ಯಕ್ರಮ ಎಲ್ಲಂಜಿ 30-31 100ನೇ ವರ್ಷದ ಕಾರ್ಯಕ್ರಮ ಸಮಿತ ಎಂಗ್ಲು ಮಲ್ಪರಲ್ಲ ಅದು ಒಂದು ಮಾತ ಮಲ್ಪರ ಕಾರಣ ಏರು ಪಂಡ ಒಂಜಿ ದೇವರಲ್ಲ ಒಂಜಿ ಎನ್ನ ಅಪ್ಪೆ ಮೇಲ ಒಂಜಿ ನಿಗುಲ್ಲ ಮಾತ ಸಮಾಜದಾಗಲು ಬನ್ನಿ ಎಂಗೆ ಬಿಲ್ಲವ ಸಮಾಜದಾಗಲು ಒರಿಯೇ ಎನ್ನೊಟ್ಟಿಗೆ ಪುನಃ ಎಂಗೆ ಒಂಜೇ ದಗಲ ಉಪಕಾರ ಮಲ್ದ ಮಾತ ಸಮಾಜದಾಗಲು ಇಡ ಹತ್ರ ಯಾನು ಈ ಹಂತಕ್ಕೆ ಬರ ಸಾಧ್ಯತೆ ಹಣ್ಣು ಬಂದ್ಪಣ ವಿಚಾರ ಪಣ್ಣೊಂದು ಯಾನು ದಾಲಾಣಲ ಪಣ್ಣೆಟ್ವಲ್ಲ ಹೆಚ್ಚಿ ಕಮ್ಮಿ ಪರ ಯಾರು ಅವನಿಗೆ ಎಲ್ಲ ಬೇಜಾರು ಮಲ್ತಾನಂದೆ ಯಾನು ಪಾತ್ರನಾಗ ಒಂಚೂರು ಒಂದೇ ಬೇಜಾರಲ್ಲ ಆಪುಣು ಕೆಲವು ಸಂದರ್ಭ ಹೆಂಗೆ ಅದಾಗ ತೊಂದರೆ ಆತನ ಅಣ್ಣೇ ಆತನ ತೊಂದರೆ ಇನ್ನು ಈ ಬಿಲ್ಲವ ಸಮಾಜಗೂ ಆತನ ಅಣ್ಣೇ ಅವ ಏನು ಪನ್ಪುಜಿ ಕೆಲ ಕಡೆಟ್ಟು ಎಂಕಲು ಪಿದೆ ಹಿಡ್ದು ಕುಲ್ಲೋಡು ಲೋಟೆಲ್ಲ ಅಜ್ಜಿ ಎಂಕಲೆ ಪರ್ನಾಗ ಕೆಲ ದುಂಬದ ಕಾಲುಡು ಮಾತ ಕೆಲವು ಇಲ್ಲಡೆ ಪೊಂಡ ಲೋಟೆಡ್ಲ ಕೊರ್ಪುಜೇರು ಒಂಜಿ ಪ್ಲಾಸ್ಟಿಕ್ ಲೋಟೆಡ್ ಎಂಗ್ಲೆ ಕೊರ್ಪೇರು ಚಾ ಕಾಪಿ ಕೊರಂತನ ನೆಂಪು ಇಂಕ ಇನ್ನು ಉಂಡು ಇನಿ ಅವೇ ಇಲ್ಲಡು ಎಂಗ್ಲೇನು ಉಲಾಯಿಡ್ದು ಕುಲ್ಲದು ಚಾವಡಿ ಕುಲ್ಲದು
ಬುಳ್ಳಿದ ಲೋಟಿಡ್ಲ ಏನು ಚಾ ಪರ್ತನ ಕಾಪಿ ಪರ್ತನ ಉಂಡು ಮುಂದು ಜನಕಲ ಆಶೀರ್ವಾದಲ ಆ ದೇವರಿನ ಆಶೀರ್ವಾದಲ ಎನ್ನ ಅಪ್ಪಮ್ಮನ ಆಶೀರ್ವಾದ ಹತ್ರ ನನ್ನ ಪನ್ಪುನ ಯಾನ್ ನಿಜವಾದ ಯಾನ್ ಇನಿ ಪಾತ್ರೆಗಿಂದು ಯಾನ್ ಬೋಧನತ್ತು ಖಂಡಿತ ಯಾನ್ ಬನ್ನಾನೆ ಪಂಡೆ ಏನಾದ್ರು ಪಾತ್ರೆ ಅಂದು ಮಾರ್ರೆ ಪಾತ್ರೆ ನೆಂಕು ಜಾಸ್ತಿ ಪಾತ್ರೆ ಹಾಪುಂಡು ಬೊಕ್ಕ ಕೆಲವು ಸರಿ ಎನ್ನ ಬೇನೆ ನೆಂಕು ಪನ್ನೋಡ ಹಾಪುಂಡು ಒಂದು ಆಯ ನಿಖಲ ಇದ್ರೆ ಬೇನೆ ಪಂಡನ್ ಬಂಡ ನಿಖಲು ಹೆಚ್ಚಿನ ಅಂಶ ಹೆಂಗೆ ತೋಜಿನ ಮೂಲ ಹೆಚ್ಚಿನ ಸ್ವಲ್ಪ 90% ಇನ್ನು ಬಿಲ್ಲವ ಸಮಾಜದಾಗಲು ಉಳ್ಳರು ಇಂಚಿತ ಅವಕಾಶ ಹೆಂಗೆ ಕೆಲವು ಸರಿ ತಿಕ್ಕುಜಿ ದಯವಂಡ ಒಂಜಿ ಸಬೇಟ್ ಮಾತಾ ಸಮಾಜದಾಗಲು ಉಪ್ಪುನಾಗ ನಮ್ಮ ಸಮಾಜದ ಬಗ್ಗೆ ಪಾತ್ರೆ ಆಪುಜಿ ಎಂಕ್ಲಿ ಅಂಡ ಇನ್ನು ನಮ್ಮ ಸಮಾಜದಾಗಲು ನಾನಾ ತೆಡ್ಡೆ ಅವಳು ಯಾನ ದಾಯಿ ಪಾತ್ರೆ ಪಂಡೆ ಬಂಡ ನನ್ನಲ್ಲ ನಮ್ಮ ಸಮಾಜದಾಗಲು ಒಗ್ಗಟ್ಟು ನನ್ನ ಯಾರಂತ ಖಂಡಿತ ಯಾರಂತ ಯಾನ ಉದಾಹರಣೆ ಮಂಜಿ ಪನ್ಪೆ ಈಗೆಲ್ಲ ಕಾರ್ಕಳದಾಗಲು ಉಳ್ಳಿರು ಇನಿ ಕಾರ್ಕಳ ದೇವಸ್ಥಾನದ ಶ್ರೀಕೃಷ್ಣ ದೇವಸ್ಥಾನದ ಯಾನ ಆಡಳಿತ ಮುಖ್ಯಸ್ಥರ ಅದು 16 ವರ್ಷ ಆಂಡು ಒಂದ ವರ್ಷ ಪೋಯಿ 2 ವರ್ಷ ಆಂಡು 2-3 ವರ್ಷ ಆಂಡು ಎಂಗ್ಲ ಒಂಜಿ ಹಾಲ್ ಸಮೇತ ಮಲ್ತ ಹಾಲ್ ಮಲ್ತಂಡ ಅಲ್ಲೇನಿ ವಸಂತ್ ಮಾಸ್ಟರ್ ಎದುರು ಕುಲೊಂದಿರು ಕಾರ್ಕಳದಾರು ಅಲ್ಪ ದೇವಸ್ಥಾನದ ಕೈತಲ್ದಾರು ಇನಿ ಫ್ರೀ ಸರ್ವಿಸ್ ಮಲ್ತಂದು ಒಲ್ಲೆರಾರು ಇನಿ ಮೆಂಟೇನ್ ಮಲ್ಪನಾಡು ಅತನಂಡ ಒಂಜಿ ಹಾಲ್ ಕೊರ್ಪುನಾಡು ದಯಬಂಡ ಹಿಂಗೆ ಮಾತ ಬೇಲೆ ಅಲ್ಪರ ಸಾಧ್ಯ ಇಜ್ಜಾಂಡು ಹಿಂಗೆ ಬೇತೆ ಕಸಬು ಎಂಕಲ ಬೇತೆ ಕಸಬುಂಡು ಇಂತುಲೆ ಸ್ವಾರ್ಥ ದಾಂತ ಅವೇ ವಸಂತ ಮಾಸ್ಟರ್ ಲಗುಂತಲೆ ಇನಿ ಆರು ಆ ದೇವಸ್ಥಾನ ಹಾಲಿನ ಇನಿ ಎಂಗಲ್ ಮಲ್ದರಂಚಿನ ಹಾಲಿನ ಆರು ಇನಿ ತೂವೊಂದುಲ್ಲೇರು ಒಂಜಿ ಪೈಸೆ ಇನಿತ್ತ ದಿನೊಟ್ಟು ಇಂಕ ತೋಜುಂಡು ಮುಂಜಿ 4 ವರ್ಷ ಆಂಡು 4 ವರ್ಷ ಹೆಚ್ಚಿನ ಅಂಶ ಆಂಡಲ ಇನಿಕ್ಲ ಆ ಹಾಲಿನ ಆತ ಕ್ಲೀನ್ ಇದು ಆನ ಸ್ವಂತ ದೇವಸ್ಥಾನದ ಹಾಲ್ ಅಂದತ್ತು ಆನ ಸ್ವಂತ ಹಾಲ್ ಪನ್ಪನ ದಿಷ್ಟಿ ಆತ ಪುರ್ಲುಡು ಇಂತುಕೊಂದುಲೆ ನಮ್ಮ ಸಮಾಜದ ವಸಂತ ಪೂಜಾರರು ಏನು ಬನ್ನಿ ನಮ್ಮ ಸಮಾಜದ ಎಡ್ಡೆನ್ನಾಗ ಮಸ್ತ್ ಜನ ಉಳ್ಳೇರು ಇನ್ನು ಅಲ್ಪನೆ ಎಂಕಲ್ಲ ಮುರಾಣಿ ಬಿಲ್ಲವ ಸಂಘದ ಅಧ್ಯಕ್ಷರ ಏನಂತನ ಪ್ರಮಾಲ್ ಮುರಾಣಿ ಹೆಚ್ಚಿನ ಅಂಶ ಒಂಜಿ 15 ಒಂದು ತಿಂಗೊಲ್ಲ ಹತ್ತು ತೋಜುಂಡು ಎರಡ ಬತ್ತು ಪಂಡೇರು ಇಲ್ಲಡೆ ಬತ್ತನ ಬತ್ತದಿಲ್ಲ ಎರಡ ಪಂಡೇರು ವಿಚಾರ ಅಣ್ಣ ಇಂಚೆಂಚನ ಅಧ್ಯಕ್ಷ ದಾಲಾಂಡಲ ಎಂಕ್ರಿಯರು ಸಂಪೂರ್ಣ ಸಪೋರ್ಟ್ ಮಲ್ಪಡು ಅದನ್ನ ಬೇತೆ ದಾಲಾಂಡ್ಲ ಕಿರಿಕಿರಿ ಇದನ್ನೆಲ್ಲ ಒಂದು ಮಲ್ಪಡು ಐಕ್ಯಾನ್ ಮಾಡಿ ಖಂಡಿತ ನಿಗಲು ಜವಣಿರು ಮಾತು ಆವಡ್ ಮಾರು ಎಂಗ್ಲೆ ತುಲಿತೆ ಪ್ರಾಯಾಂಡು ನಾನು ಎಂಕ್ಲೇರ್ದು ಮತ್ತೆ ಒಯ್ಕಲ ಮಲ್ಪರ ಸಾಧ್ಯತೆ ಇದೆ ಎಂಗ್ಲೆ ಆಂಡ ನಿಗಲೆ ಬೆರಿಸಾಯದು ನಿಗಲೆ ಸಂಪೂರ್ಣ ಸಾಕಾರ ಮಲ್ಪನ್ ಪನ್ಪನ ವಿಚಾರ ಎಲ್ಲ ಯಾನು ಪಂತೆ ಅಂಚ ನಮ್ಮ ಸಮಾಜ ಆಂಡ ಒಂಜಿ ಪಾತ್ರ ನಿಗಲ ಪನ್ಪು ನಮ್ಮ ಸಮಾಜದ ಜೋಕ್ಲೆ ಒಂಜಿ ವಿದ್ಯಾಭ್ಯಾಸ ಕೊರ್ಲೆ ನಾನು ಪನ್ಪುನ ನಿಗಲ ಕೈ ಮುಗಿದು ಪನ್ಪುನ ವಿದ್ಯಾಭ್ಯಾಸ ನಿಗಲ ನಮ್ಮ ಜೋಕ್ಲೆ ಕೊರ್ಕ ವಿದ್ಯಾಭ್ಯಾಸ ನಮ್ಮ ಜೋಕ್ಲೆ ಕೊರ್ನ ಖಂಡಿತ ಎರೆಗಾಡ್ಲಾಗಲು ಎದುರು ಉಂತುವೆರಿ ಇಜಿನಂಡ ನಮ್ಮ ತರೆ ಬಗ್ಗವಡೆ ಆಪುನು ದಯವಂಡ ಐಕೊಂಜಿ ಉದಾಹರಣೆ ಯಾಲ್ನವರಿ ಪನ್ಯಾನ್ ಅಂಚ ಈ ಅನ್ ಪಾತ್ರೆನ ದಾಲಾಂಡಲ ಒಂಚೂರು ಹೆಚ್ಚು ಕಮ್ಮಿ ಆದ ಪರಿಯಾರು ಅವನ್ ವಿವಲಾಂಡಲ ಹೆಚ್ಚು ಕಮ್ಮಿ ಆದಿತ್ತನಂಡ ನಿಗಲವೇನೆ ಕ್ಷಮೆ ಕೊರ್ಲೇನು ಬಂದ್ಪನ ವಿಚಾರ ಪಣ್ಣೊಂದು ಎನ್ನ 2 ಪಾತ್ರೆನ ಮುಕ್ತಾಯ ಮಾಡಿ